ಬಸ್ ಬರ್ತದೆ ಕಮೌಟ್ ಆದ್ಲ ದಾದಂಡ ದಾದಂಡ ಆ ಓಟು ಕೊಡ್ತದಾನೆ ಅತ್ತಿಯ ಬಕದಾನೆ ಜಿಲಾಬಿಯ ಜಿಲಾಬಾಂಡ ಮಾರಿ ಸ್ಟಿಲ್ ಇಪ್ಪುಡು ಬಂದಾರಲ್ಲ ಯಾನ್ ದೀತಿನ ಸ್ಟಿಲ್ಲೆಯ ಬಕದಾನೆ ಬಂದು ಅವು ಪೋದು ಪೋದು ವೀಕ್ನೆಸ್ ಕುಂಬರ್ನು ಮಾರ ಎಂಚಿನ ಅವಸ್ಥೆ ಏಸಲ ಬೋಯ 10 ಸಲ ಪೋದು ಬತ್ತೆ ಕಂಗ್ರಾಚುಲೇಷನ್ ಎಂಚಿನಕ್ಕೆ பொருளோடு போது பார்த்தா தோமல்லேஷ் ಯಾನ್ ಎಂಚಿನ ಮಾರ ಟೂರು ಬೋಯ್ನ ಕಕ್ಕುಸು ಬೋಯ್ನ ಅತ್ತಯ್ಯ ಆವಾಡಿಯ ಹಾ ಇದೆ ಮಗೆ ಬರ್ರತ್ತ ಮಗೆ ಬರ್ರ ಬಾರಿ ಖುಷಿದ ವಿಷಯ ಮಗೆ ಗೋಡೆ ರಾತ್ರಿ ಫೋನ್ ಹಾ ಮಾಡಿ ಇಂದ ಮಗೆ ದುಬೈ ಬರ್ರ ನೀ ಗೊತ್ತನ ಮೇ ಹಾ ಮಗೆ ಗೋಡೆ ರಾತ್ರಿ ಫೋನ್ ಮಾಡಿ பொருளே ಹಾ ಬತ್ತಡಾನೆ ಮಗೆ ಬತ್ತಡಾನೆ Perfect ಎಂತಲ ಮಗೆ ಬರ್ರ ಅಲ್ಲ ಬತ್ತೆ ಬತ್ತೆ ಬಾಬು ಏನೇ ಮಗೆ ಮೇ ಮಗೆ ಎಂಜಿನ ಏರಿಯ ಮಗೆ ಏರಿಯ ಮಗೆ ಅತ್ತೆ ಅನ್ನ ಡ್ರೈವರ್ ತಂದೆ ಕಾರ್ದ ಮಾರಿ ಏ ಆಯ್ತು ಈ ಮಾಸ್ಕ್ the ಬೇರೆ ಮಗನ ಗುರ್ತಾನೆ ಆಯ್ತತ್ತ ಏಜಮೆ ಈರ್ನ ವಹಿವಾಟ ಆಯ್ತು ನಾನೇ ಈರ್ನ ವಹಿವಾಟ ಆಯ್ತು ನಾನಂದು ಕಾಂಡೆ ಹಾಜರ ಗಂಟೆ ಹಿಡಿದು ಒಂಬರ ಗಂಟೆ ಮುಟ್ಟ ಅವನು ಕಾತೊಂದುಲ್ಲ ಈರ್ನ ಪುನಃ ಕಾತಿ ಲೆಕ್ಕ ಒಂಜಿಲ ವಿಮಾನ ಪುನಃ ತೋಜಿ ಲೈನ್ ಲೈನ್ ಬೋಟುಲೆ ಬರೋಂದು ಈ ಪೋಯಿ ನಡಿಗೆ ಏನ್ ಮಲ್ಪೆ ನಿನ್ನ ಅಮ್ಮಡೆ ಬೋತಿನ ಮಾರಿ ಮಗೆ ಮೇ ಬೋರತ್ತವೆ ಬರ ಬಂತಿನ ತಂಬೆ ಬರ್ಬೇಕ ಬೋಟ್ ಬರ ಇಮ್ಮನ ಮಗೆ ಇನ್ನು ವಾಸ್ಕೋಡಿಗಾಮೆ ನಂದ ಅಂತೀನಿ ನಾನೇ ತಾಯಿ ಓಲ್ಲೆ ಆ ಎಂಚ ಬರ್ತೇನೆ ಮಾರಿ हेलो हाँ हबीबी मोहम्मद अली अलैकुम सलाम कुरकुरे कफारिया थू थू ಮಾರಿ ಉಬ್ಬೇಡ ಅದೇ ನಾನು ಉಬ್ಬಿನ ಕೋಪನ ಉಳ್ಳು ಯಾರು ಉಬ್ಬಿನಿ ತೂ ತೂ ಬಂಡ ಶೇ ಏನೋ ದುಬೈ ಶೇಖ್ ಕಾಲ್ ಬಂಡಿ ಅಂತ ಭಾಷೆ ಹೇಳಿ ಏನೇ ಅಂದಿ ಫೋನ್ ಮುಟ್ಟಿ ಬಂಡಿ ಶೇಖ್ ದಾದಂಡಿ ಶೇಖ್ ತೂ ತೂ ಬಂಡಿ ಆ ಆಯಲ್ ಉಬ್ಬಿ ಉಬ್ಬಿ ಅಂತಪ್ಪ ಬೇಗ ರಿಟರ್ನ್ ಬರ ಬಂಡಿನೆ ಬೇಗ ರಿಟರ್ನ್ ಬರ ಅಂದನಿ ರಿಟರ್ನ್ ಬರ ಪಪ್ಪ ಬ್ಲೆಸ್ ಮಲ್ಪ್ಲೆ ಏ ಹಾ ಆಯಗಂಚ ಗೊತ್ತಾಯ್ಯಾ ದಾದಾ ಯಾನ್ ಬ್ರೆಸ್ ಮಲ್ದಿಗಿಂದೆ ಆಯ್ತು ಹೋದ್ನೆ. ಬಂಡೆಯ ಪಪ್ಪ ಬ್ರೆಸ್ ಮಲ್ಪ್ಲೆ ಎಷ್ಟು ಮಾಪ್ಲೆ ಬಂದ ಆಶೀರ್ವಾದ ಆಶೀರ್ವಾದ ಮಲ್ಪರಂಗೆ ಪಪ್ಪ ಅವೊಂಜೇರು ಬಾಬುಂಬೆ ಆ ಪಾಪ ಕನ್ನಡ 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 ಬಾಬು ಚಾಕ್ಲೇಟ್ ಇದ್ದಲ್ಲ ಗೊತ್ತಾಯ್ತು ಬಾಬು ಕೈತಲ್ಲ ಚಾಕ್ಲೇಟ್ ಏನು ಚಾಕ್ಲೇಟ್ ತಿನ್ಪಣ ಬಾಬು ಅಂಬೆ ಓಕೆ ಬಾ ಬಂಡೆ ಮಾರೆ ಬಾಬಣ್ಣೆ ನಮ್ಮ ಬಾಬಣ್ಣೆ ಹಾ ಗೊತ್ತಾಂಡ್ ಗೊತ್ತಾಂಡ್ ಗೊತ್ತಾಡ ಯಾ ನಾನು ಎಲ್ಲಿ ಒಪ್ಪನಾಗ ಯಾನು ತಿಂಡಿ ತಿನ್ನೊಂದು ಇಪ್ಪನಾಗ ಇದನ್ನ ಕೈತಲ್ ಬರ್ತದೆ ಇದನ್ನು ಮೋಕೆ ಮಲ್ತದೆ ಎನ್ನ ಕೈ ಹಿಡಿದ ತಿಂಡಿ ಹೋಯ್ತು ತಿನ್ನೊಂದು ನೀರತ್ತಾವು ಅರಲ್ಲ ಆ ಬಾಬಾ ಅತ್ತು ಮಾರೆ ಅತ್ತ ಹಾ ಗೊತ್ತಾಂಡ್ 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 ಅಲ್ಲೇ ಗೊತ್ತಾಂಗೆ ಗೊತ್ತಾಂಗೆ ನುಗ್ಗರ್ತಿಯ ಗೊತ್ತಾಣ ಅಂಕಲ್ ಆನಿ ಆನಿ ಎಲ್ಲಿ ಅಪ್ಪನಾಗ ಎಂಗ ಪಪ್ಪ ಜಾತ್ರೆ ಖರ್ಚಿಗೆ 5 ರೂಪಾಯಿ ಕೊಡ್ತೇನೆ ಅಂದಂದಂದಂದು ಇದನ್ನ ಕೈತಲ್ ಬರ್ತದೆ ಇದನ್ನು ಮೋಕೆ ಮಲ್ತದೆ 5 ರೂಪಾಯಿ ಒಯ್ತು ಕೊನೊಂದು ಕಂಡ್ರಿ ಗಂಗಾಧರ ಬರ್ತದೆ ಒಂದು ನೀರತ್ತವು ಅರಲ್ಲ ರಟ್ನೆ ಸಲ ಸೈತ್ಯ ಅರಲ್ಲ ಆ ಗೊತ್ತಾಂಡ್ ಅಲ್ಲೇ ಗೊತ್ತಾಂಗೆ ಗೊತ್ತಾಟಬಾರ್ದು ಮಾರಿ ಸ್ವರ ಗೊತ್ತು ಇದನ್ನೇ? ಆ ಬಾಬು ಅರತ್ತ ಇಂಬೆ. ಅತ್ತ ಅತ್ತಿ ಹತ್ತು ಬನ್ನಿ ಇಂಬೆ ಹೆಂಗ್ ಗೊತ್ತು ಜಮ್ಮೆ ಬೇರೆನಾ ಆತ ಎಲ್ಲಿ ಎಪ್ಪನಾಗ ಎಲ್ಲಿ ಎಪ್ಪನಾಗ ಆತಿಲ್ಲ ನಾಯ್ದು ಹೋಗ್ರ ಮಲ್ಲಾಕಿದೆ ನನಗೆ ಅದೇ ಇತ್ತೆ ಚಾಕ್ಲೇಟ್ ದುಬೈ ಬರೋ ಬೇತಲ್ಲ ಕನದ ನೆಚ್ಚ ಮಾರಿ ಕನಾಂದು ಪಪ್ಪ ಹೆಂಗ್ ನೆನಪಿ ಕುಳ್ಳೋಡು ಕನದನ? ಹಾ ದುಬೈ 5 ಜೊತೆ ಶರ್ಟ್ ಕನದ ಬೊಕ್ಕ 10 ಬಾಟು ದುಬೈದ ಸೆಂಟ್ ಕನದೆ ಬೊಕ್ಕ 4 ಫುಲ್ ಸ್ಕಾಚ್ ಕನದೆ ದುಬೈದ how mine ಅವ್ ಮೈನ್ ಬೊಕ್ಕ ಪಪ್ಪ ಐನ ಪವಂದ ವಾಟ್ ಬಂಗಾರ ಜೈನ್ ಕನದೆ ಬಂಗಾರ ಕಂತ ಇರೇಗವ ದುಬೈದ ಬಂಗಾರ ಎಡ್ಡೆವು ದುಬೈದ ಗಟ್ಟಿಯವು ದುಬೈದ ಬಂಗಾರ ಗಟ್ಟಿ ಮೂಲ ಅಗ್ಯಾರ ಗಂದಿನ ಬಾರ್ಡರ್ ಗಂದಿನ ಅಂಕಲ್ ಬೊಕ್ಕರೆ ದುಬೈದ ಮೊಬೈಲ್ ಕನದೆ ಕಾಸ್ಟ್ಲಿ ಹಾ ಕನದೆ ಗೊತ್ತು ಯಾನ ಐಕ್ಯದ ತರ್ತೀನಿ ಆ ಮೊಬೈಲ್ ಒಂದು ಮೊಬೈಲ್ ಅಂದ ನದಿ ಅವು ಟೂನ್ ಟೂನ್ ಒಂದು ಮಾರೆ ಜೀವಣ್ಣ ಅಲ್ಲಿ ಒಂದೇ ಜೀವನ ನೆಲಕ್ಕೆ ಹಾಕು ಅದು ಹಾಕುನ ಹಾಕು ಯಾಕೆ ಹಾಕು ಕಂಪ್ಲೀಟ್ ಸೈತ್ ನಾವು ಸೈಡ್ ಬಿಡು ಹೊರಗೆ ಬರ್ಬೆ ಅಂಕಲ್ ಉಡೆ ಬಿಟ್ಟ ಬ್ಯಾಡ್ ಆಗ್ತಿಲ್ಲ ಯಾನ ಕುಡ್ಲದ ಏರ್ಪೋರ್ಟ್ ಬಂದು ಜಪ್ಪುನ ಕೊಡತೆ ಕಸ್ಟಮರ್ ಆಫೀಸ್ ಹೋಗ್ಲಿ ಪತ್ತದು 30 ಕೆಜಿ ಜಾಸ್ತಿ ಬಂದು ಬ್ಯಾನ್ ಕೊಡ್ತೆ ಎತ್ತು ಅವು ಸಯ್ಯಾಡಿ ಏನ ಮೊಬೈಲ್ ಮೊಬೈಲ್ ಕೊರು ಮೊಬೈಲ್ ಅವೇ ಬ್ಯಾಗ್ ಇಡ್ತೀನಿ ಒಡೆ ಮುಟ್ಟ ಬ್ಯಾಗ್ ಆಗ್ತದೆ ನಾನು ಆಗಲ್ಲ ಚರ್ಚೆ ಬಂದು ಕೂಡ ಆಯ್ತು ಬಂದೆ ಯಾರು ಬ್ಯಾಗ್ ಆಗಲ್ಲ ಗೆದ್ದಾಗ ಸೀದಾ ಬರ್ತೇನೆ ಉಳುಪು ಜೇರಾಗುದು ಉಳುಪು ಜೇರಾಗುದು ಅಂಕಲ್ ಈಗ ಬೇಜಾರು ಬಿಡ್ತೇನೆ ನೆಕ್ಸ್ಟ್ ಟೈಮ್ ಬರ್ನ ಕೊಡ್ತೇನೆ ಏನು ಬರ್ಬೇಕಂಡ ಮೊಬೈಲ್ ಮಾತ್ರ ಕರೆ ಪಿರಗಿ ಅಪ್ಪಗೆ ಹಾಕಲು ಪದ್ಧತಿ ಹೊರ್ತಕ್ಕೆ ನಾನು ಈ ಬನ್ನೆಡ್ ಇಂಕೊಂಜಿ ಮೊಬೈಲ್ ಕೊಡತ್ತ ಮಾರಿ ನಮ್ಮೆ ಇನ್ನ ಗುರ್ತದೆ red mobile repair ದಾಕಲು ದಯಗೆ ನೀರು ಬೇರೆ ತುಲ ಸೈತ ಅದು ಒಂದು ಮೊಬೈಲ್ ರಿಪೇರ್ ದಾಯ್ ಬಿಡಿ ಒಂದು company model repair ಯಾವುದು ಒಂದೇನು ಜೋಕ್ಲೆ ಗೊಬ್ಬರ ಬರ್ಪ್ಲೇಟ್ ಚೈಯ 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 ಯಾರು ನೋಡ ಪಂಡೆ ಕೆಲವು ಸರಿ ತಗ್ಗಿನ ಮಂಜುಡ್ಲ ಗೋಡ ಅಲ್ಲಿ ಮೈಪು ಬನ್ನಿ ಮೊಬೈಲ್ ಸೇವೆ ಆಗ್ತಿರ್ತಾನೆ ಮಾರಿ ಅತ್ತವೆ ಒಂದು ಬೇತದಾಲ ದುಬೈ ಕೊಳೈದಿನ ಇಜ್ಜೈ ಕನ ಅಂದೆ ಬೊಕ್ಕ ಇರ್ನ ಪುಣಗಂದಿನ ಪೆಟಿಕೆಡೆ ಇರ್ನ ಪುಣಗಂದಿನ ಕನ್ನಡ ಪಾಪ ಕನ್ನಡನ ಅವನ್ ನಸೀಬಲ್ಲಿ ಒಡೆ ಮುಟ್ಟ ನಸೀಬದಲ್ಲಿ ಐಟ್ಲ ಫುಡ್ ಐಟಮ್ ಪೂರ ಈ ಪೆಟ್ಟಿಗೆ ಡಿಪ್ಪರ್ಬೋದು ಅವನ್ ಪಾಸ್ ಅವನ್ ಪಾಸ್ ಆದ. ಅಂದಪ್ಪ ಡ್ರೈ ಫುಡ್ಸ್ ಅಂತ ಪೂರ ಎಡ್ಡೆ ಉಂಡು ಪ್ರೋಟೀನ್ ಫುಡ್ ನಿನ್ನ ಡ್ರೈ ಫ್ರೂಟ್ಸ್ ಮಾತ್ರ ಭಾರಿ ಎಡ್ಡೆ protein food uncle ಒಪ್ಪದ TV ತಿನ್ನಕ ಕುಲೋಂದು ತೀರ ಕನದ ನಾವು ಭಾರಿ ಶೋಕ್ ದುಬೈದ ಎಂತ ಮಜಾ ಫೇಮಸ್ ಕಾಪಾದಿನಲ್ಲ ಏನ ಬೆಲಗೈ ಬಿಚ್ಚವನ ಇದಾದೆ ಬಿಚ್ಚವನು ಪೆಟ್ಟಿಗೆ ಪೆಟ್ಟಿಗೆ ಓಪನ್ ಅಲ್ಪ್ಲೆ ಅಂಜೆತ್ತಾವು ನಾರ್ಮಲ್ ಪೆಟ್ಟಿಗೆ ಎತ್ತಾವು ಸೆನ್ಸರ್ ಪೆಟ್ಟಿಗೆ ಪಾಪ ಐದು ರಿಮೋಟ್ ಉಂಟು ಒಕ್ಕ ರಿಮೋಟ್ ಉಂಟು ಪೆಟ್ಟಿಗೆ ಸೆನ್ಸರ್ ತಾವು ಹೆಂಗೆ ಅಲ್ಪ ತುಲ one minute open ಇದು ಓಪನ್ ಉಂಟು ಇದು ಓಪನ್ ಉಂಟು ಇದೇ ಪುಣ ಭಾರಿ ಫುಡ್ ಹಾ dry food protein ಗೊತ್ತಲ್ಲ ಪಾಪ ಫುಲ್ ಪ್ರೋಟೀನ್ ನೆತ್ತೆರ್ ಗೋಡು ನಿನ್ನ sensor work app John ಇತ್ತೆ work double double ಉಂಟು ಎಕಡೆ ಬಂದು ಫುಡ್ ಬಾರಿ ಪ್ರೋಟೀನ್ ಫುಡ್ ಈ ಟಿವಿ ಡ್ರೈ ಫುಡ್ ಆದ ನೆನೆಪುಡು ಕನ್ನಡ ದುಬೈದ ಮೈನು ಏಯ್ ದುಬೈದ ನಾನು ಮೈನ್ ಫುಡ್ ఉంది చెప్పావు ಡ್ರೈ అంత mine food fruits fruits ಬಾರಿ ದುಬೈ ಫುಡ್ ಬಾರಿ ದುಬೈದ ಮೈನ್ ಫುಡ್ ಖರ್ಜೂರ ದುಬೈದ ಖರ್ಜೂರ ಕೊಲ್ಪು ಮತ್ತೊಂದು ಖರ್ಜೂರ ಅಂದೆ ನೀನು ಯಾಪ ದೆತ್ತೊಂದಿನ ಯಾಪ ಬೈ ಅವ್ಯಾನ ಫಿರ ಬರ್ರ ತಿಕ್ಕಿದ್ದಾನೆ ಫೋನ್ ಎಗರಿಗೆ ಎತ್ತಿದ್ದೆ ಫೋನ್ ಹೋದೆ ಸರ್ ಫೋನ್ ಎರಡು ವರ್ಷ ಮತ್ತೆ ಅಂತ ಈ ದುಬೈ ಹೋಗ್ತೀನಿ ಕಂಗನಾಡಿ ಜಾತ್ರೆ ಹೋಗ್ತೀನಿ ಮಾರಿ ಕುರುಕು ಹೋಯ್ತ ಮಾರೆ ಮುಂದಿದ್ದಲ್ಲ ಬಡ್ಡು ಬಿಡ್ತು ಓಡ್ದಲ್ಲ ಅವ್ರು ಅಡ್ರೆಸ್ ಬೇರೆ ಎತ್ತಿದ್ದಾನೆ ನಾನು ಫಿರ ಬರ್ರ ತಿಕ್ಕಿದ್ದಾನೆ ಏನು ಬೇಲೆ ಅಂತ ಒಂದೇನು ಪತೊಂದು ಸೀದಾ ಶೃಂಗೇರಿ ಬೋಲ ಬ್ಯಾಂಕಲ್ಲಿ ಮೂಜಿ ಸುತ್ತು ತಾರೆ ತೋರತ್ತದ ಮೀನು ಬಾಡ್ಲ ಅದೇ ಪೆಟ್ಟಿಗೆಲ್ಲ ಕುರ್ಲು ಸಾವಿರ ಪೆಟ್ಟಿಗೆ ನೀನು ಡ್ರೈ ಫುಡ್ ತೆಂಗಿನ dry food TV ತಿಂಡ ಬೀದುನ ತಿಂಡ್ರತ್ತು ಮಂಡ್ಯದಡಿ ಜಪ್ಪ ರೆಡ್ ಇಲ್ಲ ಉಳಿದಿಲ್ಲ ಅವು ಗಾಳಿ ತಗೊಂಡು ಹಾಳಾಪಡವು ಗಾಳಿ ತಗೊಂಡು ಹಾಳಾಪಡವು ಎಡ್ಡೆ ಬಿಟ್ಟವು ನನ್ನ ಹಾಳಾದ್ನೆ ನನ್ನ ಬೋಡ ಸಾಲ ಈಗ ಟಿವಿ ತನಕ ಫುಡ್ ತಿನ್ನೋಡು ಗ್ರೀನ್ ಬಟನ್ ಒದ್ದೆ ಇರದು ಓಪನ್ ಆಗ್ಬಿಡ ಅದಾಗ ಅವು ಕ್ಲೋಸ್ ಮಾಡಿ ಹೊಡ್ದು ಗಾಳಿ ತಗೊಂಡು ಹಾಳಾಪಡದೆ ಕೆಂಪು ಬಟನ್ ತುಲೆ ಇದು ತುಲೆ ಎತ್ತು ಕಿಸೆರ್ ದಿನ ಆಯ್ತು ಹೋಗ್ತಾನೆ ಮಾರೆ ನಿನ್ನ ಸಾವ್ದ ರಾಟಿಗೆಲ್ಲ ಕುರುವಾದ ಚಿಗಾನ ರಿಮೋಟ್ ಬೋಡ ಒಂದು ಇರು ದುಬೈ ಹಿಡಿಪುನ ನಾನು ದುಬೈ ದುಬೈ ಹಿಡ್ದಲ್ಲ ತೂಪುನಂಚಿನದಲ್ಲ ಉಂಡ ಉಂಡು ದುಬೈ ತೂಪುನ ದುರ್ಬಿರಿ ಉಂಡು ಆಯ್ತು ಏತು ದೂರದಲ್ಲ ಕೈತಾಡ್ದು ಉಂಡು ಅಂಚತ್ತು ತೂಪಿನಂಚಿತ್ತ ಪ್ಲೇಸ್ ಜಾಗ ಪ್ಲೇಸ್ ದುಬೈಡ್ ಬೂರ್ಜ್ ಖಲೀಫಾ ಉಂಡು ಅವು already height building ಅಂಚಿನ ಬಿಲ್ಡಿಂಗ್ ಆತ ಹೈಟ್ ಓನ್ಲಿ ಅಂದ ಒಡ್ಡು ಮುಟ್ಟ ಪಂಡ ಪಾಪ ನಮ್ಮ ದುಬೈಡ್ ವಾ ಮೂಲೆ ಪೋಯಿಲ್ಲ ತೋಜಿನತ್ತೇವು ಅಂದ ಪಂಡ ನಮ್ಮರಿ ಯಾನು ಫ್ಲೈಟ್ ಬಿದ್ದಾಡ್ದ ಫ್ಲೈಟ್ ಕುಲನಿಗೆ ಬೇರೆ ತಿರುಗಿ ತೂಪ ಇಂಚೇನೆ ಬೂರ್ಜ್ ಖಲೀಫಾ ಹೈಟ್ ತೋಜಿನ ಫ್ಲೈಟ್ ಫ್ಲೈಟ್ ಇಲ್ಲ ತೋಜಿನ ಅಂಕಲ್ ಇರ್ ಪಂಡ ನಂಬರ್ ಕುಡ್ಲ ಏರ್ಪೋರ್ಟ್ ఉన్నది ಫ್ಲೈಟ್ ಲ್ಯಾಂಡ್ ಆಗುಂಡು ಕಮ್ಮತಿ ಬೇರೆ ತಿರುಗಿ ತೂಪ ಆಯ್ತು ಬೂರ್ಜ್ ಖಲೀಫಾ ತುದೀತ ಲೈಟ್ ತೋಜಿನ ಇದು ತುದೀತ ಲೈಟ್ ಪಾಪ ಕುಟ್ಲಾಡು ಬೂರ್ಜ್ ಖಲೀಫಾದ ತುದಿತ ಲೈಟ್ ತೋಜುಂಡಿ ತುದಿತ ಲೈಟ್ ಆಯ್ನ ನಮ್ಮೆರ ಮಂಡಿ ಹಿಡ್ದು ಹೋಗ್ತೀನಿ ಅವು ನಿಡ್ಡೊಡಿದಲ್ಪ ಜಪ್ಪುನಾಗ M R P ಅಲ್ಲ ಚುಮ್ಮನಿ ತೋಜಿರ್ಬೆ ಅವು ಸೈಡ್ ಒಂದು ದುಬೈದ ಕಂಟ್ರಿ ಎಂಚ ಕಂಟ್ರಿ ಮುಂದಲ್ಲ ಕರೆ ಸೇಮಿಯ ಒಂದು ಲೋಟ ಬರ್ರೆ ಟೈಟ್ ಅಂಚತ್ತಿ ದುಬೈದ ಊರು ಎಂಚ ದುಬೈ ಅಯ್ಯೋ ದುಬೈ ಪಾತ್ರ ಹಾ ಬಂಡ ಪೂರ ಕೈ ಭಾಷೆ ನಿಂಚ ಅಂಚತ್ತು ಅಂಚತ್ತು ದುಬೈದ ವಿಷಯ ಪಾತ್ರಜ್ಜಿ ವಾಶ್ ದುಬೈ ಮುತ್ತ ಇಂಡಿಯಾ ಕತ್ತತಿ ఒక గుండు సిట్టున్నారు మొత్తం ఇండియా road side park అయితేనే బాత పాత ಏನ ಬಾಲ್ಯ ಕಾಲಿ ಬರ್ತಾರೆ ಪಂಚಾಯತ್ ನಲ್ಲಿ ನೀರು ಬೈದಿನ Police ಆಗಿ ಮತ್ತೆ ಕೇಸ್ ಮಾಡುವೆ ಮಡಿಕೆ ಅರ್ಕೆ ಗತಿ ನಮ ಕೇಸ್ ಮಾಡುವೆ ಮಾರಿ ನಮ ಕೇಸ್ ಮಾಡಿ ಫುಲ್ ಸಿಕ್ಕಲ್ಪ ಮುಟ್ಟ ಕತ್ತತಿ ಅಲ್ಪ ತೋರ ಮಣ್ಣಿನ ದಿಕ್ಕು ಮಣ್ಣಿದ್ದ ಅಲ್ಪ ಫುಲ್ ಬೊಯ್ಯನೆ ಬರ್ಪುನೆ ದುಬೈ ರಡ್ಡಿ ಟಿಪ್ಪರ್ ಬೊಯ್ಯ ಪತಾರ ಹಾಕಂದ ಆಯ್ ಗುರುಪುರಾಡ್ ಬೈದ್ನ ದುಬೈ ಹಿಡಿದ್ವಿ ಫುಲ್ ಬೊಯ್ಯನೆ ಅಂಕಲ್ ಮುಖ ಅಲ್ಪುನತೆ ನಮ್ಮ ನೀರು ಬರೋದು ಉಗ್ಗೇಲ್ ತೋಂಡ ನೀರು ಬರ್ಪುನತ್ತೆ ಪೆಟ್ರೋಲೇ ಬರ್ಪುನು ಎಂಜಿನ ತೋಂಡಲ್ಲ ಪೆಟ್ರೋಲ್ ಬರ್ಪುನು ಅಂಚನೆ ದುಬೈ ಆದ್ ಬಾಸ್ ಪಂಡ ನಮ್ಮ ಅಂಕಲ್ ಮುನ್ನಡೆ ಪುಚ್ಚ ಎನ್ನ ಕಣ್ಣಿದ್ರೆ ಇನ್ಸಿಡೆಂಟ್ ಪುಚ್ಚ ಒಂಜಿ ಉರ್ಚಿದೆ ಮುಚ್ಚಿದ ಪಾಡ್ರ ಒಂಜಿ ಚೋಟ್ ಹೋಗ್ತದೆ ಆದಿಲ್ಲೇ ಗುರಿಟ್ಲ ಪೆಟ್ರೋಲ್ ಬೈದು ಇತ್ತ ಪುಚ್ಚ ಕೋಟೆ ಮತ್ತೆ ಅಲ್ಪ ಪಂಡ ನಮ್ಮ ಪುಚ್ಚ ಕೋಟಿ ಆಗಿ ಬತ್ತಿಗೆ ನಂಬೋಲೆ ನಂಬು ನಂಬು ಎನ್ನಲ್ಲ ಸೊರ ಬೋತ್ರು ಇಜ್ಜಿನ ಹೋಯ್ತಂದು ಈರೆ Dubai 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 ಇರೆ ಬೇಲೆ ಬೇಲೆ ಮಲ್ಲ ಕಂಪೆನಿ ಒಂಜಿ 50,000 ಜನ ಬೇಲೆಗುಲ್ಲರೆ ಮಲ್ಲ ಕಂಪೆನಿ 50,000 ಜನ ಬೇಲೆಗುಲ್ಲೆ ಅಂದಪ್ಪ ಐಟ್ 50,000 50,000 ಅಲ್ಲ ಅವ್ರಿಗೆ ಅಂಜತ್ತಿ ಇರೆ ಬೇಲೆ ಮಲ್ಲ ಬೇಲೆ ಬೇಲೆ ಮಂಡೆ ಯಾನ್ ಮೈನೇನು ಮಾತ 50,000 ಜನ ಯಾನೇ ತೂನು M D M D M net manager manager ಬೊಕ ವಾಚ್ಮ್ಯಾನ್ ಬೊಕ 50,000 ಜನ ತೂಪ್ನೆ ಮಂಡ ಯಾನ್ ಕಡೀಟ್ ಉಂದು ದಿಪ್ಪನಾಗ 50,000 ಜನ ಕಡೀಟೆ ಪಾಸ್ ಆಪ್ರತೆ ಮಾತೆರ್ಲ ತೋಡಾಪ್ನೆ ಅಂಚ ತೋನು ಅಂಚ ತೋನು ನೇ ಏನನ್ನೊಂಜಿ ದುಬೈ ಲೆತ್ತವಲ್ಲಿ ಅಂಚ ದುಬೈ ಓಡರ್ ಲೆತ್ತವರ ಆಪಿತು ದಾನಿ ದುಬೈ ಬೋರ ಪಾಸ್ಪೋರ್ಟ್ ಬೋರ್ಡ್ ಅನ್ನ ದುಬೈ ಬೋರ passport board passport ಓಡರ್ ಬೋರ ಆಪಿತು ಏನಡ ಪಾಸ್ಪೋರ್ಟ್ ರೆಡಿ ಉಂಡು ರೆಡಿ ಉಂಡು ಪಾಸ್ಪೋರ್ಟ್ ಪಾಸ್ಪೋರ್ಟ್ ಅವು ಆಧಾರ್ ಕಾರ್ಡ್ ಮತ್ತು ಸಾವಿರದ Dubai Aadhaar card white ಆಪುಜಿ passport ಕೊಡ್ಬೆ ಅತ್ತು ಒಂದು ಮಾತೆ ಕ್ಲಾಪ್ನ ಮಂಡಿ ಓಟ್ ಮಾತ್ರ ಬೇತ ವೆಹಿಕಲ್ ಆಪುಜಿ ದುಬೈ ಬರ ಆಪುಜಿ passport board Aadhaar card ಆಪುಜಿ passport ಒಂದು ಆಪುಜಿ ಬೊಕ್ಕ ಒಂದೆಂಜಿನಕ್ಕೆ ಸಾವುಗ ಸಿಗಲ್ಲ ಲೇ ಹೆಂಗೊಂಜಿ ಪಾಸ್ಪೋರ್ಟ್ ಮಂತ್ ಕೊರ್ಲಿ ನನ್ನ ಪಾಸ್ಪೋರ್ಟ್ ಹೌದಾನೆ ಐಕ್ ಆಧಾರ್ ಕಾರ್ಡ್ ಬಾರಿ ಕಡಿಮೆ ಮಾಡ್ತಾರೆ ಯಾನೊಂಜಿ ರಮಸರ ಅಂತೇನ ಎಂತ ಈ ಸರ್ ದುಬೈ ಇರ್ತವೆ ಊರು ಬೈದ ಈ ಸರ್ ಮದ್ಮೇದೆ ದುಬೈ ಪೋ ಅಂದ ಪಪ್ಪ ಯಾನೊಂಜಿ ಮೈನ್ ವಿಷಯ ಪಾತ್ರ ನಾನು ಊರು ಬೈದಿನಿ ಮೈನ್ ವಿಷಯ ಏಕ್ ಮಿನಿಟ್ ಹಿಂದಿ ಆಗುದಾ ದಾದನ ಮುಂದೆ ಆಗುದು ಮೈನ್ ವಿಷಯ ಆಯ್ತಾ ಮೈನ್ ವಿಷಯ ಪಾತ್ರ ಬಂದ ದುಬೈ ಮದ್ವೆ ಆದ್ ಪಪ್ಪ ಪಪ್ಪ ದುಬೈ ಮದ್ವೆ ಆದ್ ಬೈದೆ ಬನ್ನಿ ತಬಲ ಕೊಟ್ಟು ದುಬೈ ಸೆಟ್ಲ್ ಆಡುದಿಲ್ಲ ದುಬೈ ಪಂಡ ಮದ್ವೆ ಆದ್ ಬೈದೆ ಅದೇ ಮನಿ ಪೂಜೆ ಸುದ್ದಿ ಸುಕುಡಿಜ್ಜಿ ಮರಗಟ್ಟಿರ ಆಯ್ ಬಂಡ ಅವು ಡಿಶ್ ಊರ್ಜಿರ ಗ್ರಿಪ್ ದಿಕ್ಕುಜೆ ಆತಾ ಇತ್ತೆಲ್ಲ ಅಕೌಂಟ್ ಎಂಜ ಈಗಳ ಅದು ಡಿಶ್ ಕೊಡು ದೊಡ್ಡದು ಡಿಶ್ ದಾದ ಬಂಡ ದಾದ ಬಂಡ ಬಾಬಾ ಆಯ್ ದಾದ ಪಂಡೆಯ ಆಯ್ ದೊಡ್ಡ ಬುರ್ದು ಮುಜಿ ಮುಸಲ ಸರಿ ಪಂಡಿ ಈ ಮಂಡೆ ತಬಲ ಕೊಟ್ಟು ಮುಲ್ದಿನ ಮಾ ಮಾರ ಎತ್ತಿನ ಬೇ ಕಾಲಿ ದುಬೈಡ್ ಮದ್ಮೆ ತೇಲ್ಪರ್ ಒಪ್ಪನೆ ತೋಪರ್ ಇಜ್ಜಪ್ಪ ಒಪ್ಪನೆ ಊರುಡೆ ಸೆಟ್ಲ್ ಮಲ್ದಾನ್ ಒಂಜಿ 15 ಲಕ್ಷ ರೂಪಾಯಿ ಯಾರನ್ನ ಅಕೌಂಟ್ ಭಾರತ ಆಲ್ರೆಡಿ ಆರು ಮೂಲೆ ಓಲಂಡ ಅನಾಥಾಶ್ರಮ ಸೇರ ಗೊತ್ತಾನೆ 15 ಲಕ್ಷ ಉಂಡದು ಆಯ್ತಲ್ಲ ಬೇಜಾರು ಪಪ್ಪ ಈರ ಎನ್ನ ಎನ್ನ ನೆನಪುಗಿರಿಗೆ ಪೆಟ್ಟಿಗೆ ಬಿಡ್ತು ಹೋಗಿಲ್ಲ ಓಕೆ ಪೆಟ್ಟಿಗೆ ಉಂಡಿರ ಎನ್ನ ನೆನಪಾಪಣ ನೆನಪಾದಾಗ ಪೆಟ್ಟಿಗೆ ಇದೆ ಆನ್ ಮಾಡ್ಕೊಡ್ತಾನೆ ಪೆಟ್ಟಿಗೆ ಫುಡ್ದಿಂದ ನೇ ಗ್ರೀನ್ ಬಟನ್ ತೋಡು ತೀರಾ ಅವಿಂದ ಬಂದ್ ಮಾತೋಡು ಈರಗೆ ನೆನಪಾಪಡು ಯಾವ ನೆನಪು ಕೆಂಪಟ್ಟೋದು ಓಕೆ ನೇ ಅಂಕಲ್ ಅಂಕಲ್ ನೆನಪಾಪನೆ ಅರೆ ಪಪ್ಪ ಕೊರ್ಲೆ ಅಂದೆ ಬೋಡಪ್ಪ ಬರ್ಚಾ ಪೆಟ್ಟಿಗೆ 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 ಕುರ್ಲುಂದ ಬ್ಯಾಕ್ ಮಾತಾತ ಐಕ್ಳು ಲಾಕ್ ಮಾಡ್ತಿದ್ದೆ ಮಾರೆ ಆಜಾನ್ ಮನೆ ಪೂಜೆ ಕೂಗು ಕೂಗು ಈ ಸೈಲೆಂಟ್ ಇತ್ತು ನಾನು ಲಾಯ್ಕ್ ಸವಾರಿ ಬತ್ತಿಲ್ಲ ಮಾರಿ ನಿಮ್ಮ ಈರ್ದಾಯ ಬುಲ್ಪುನಿ ಈರ್ದಾಯ ಬುಲ್ಪುನು ಈರ ಮಗೆ ಬುಡ್ದು ಪೋಯಿ ನೀರು ಬುಲ್ಪುನ ಈರು ಈರು ಬುಲ್ಪಡ್ಚಿ ಈರೇನು ಯಾನ್ ಮಗ ಲೆಕ್ಕ ತಾಂಕುವೆ ಮಗ ಲೆಕ್ಕ ತಾಂಕುವೆ ಈ ಅಮ್ಮ ನಾಯಕ ಮಗ ಲೆಕ್ಕ ತಾಂಕುವೆ ಪಪ್ಪ ಲೆಕ್ಕ ತಾಂಕುವೆ ಯಾನುಲ್ಲತೆ ಈರ ಮಗೆ ಈರ ಅಕೌಂಟ್ಗೆ ಏತ್ ಮಾಡ್ದಿಂಗೆ 15 ಲಕ್ಷಕ್ಕೆ 17 ಈ ರಡ್ಡು ಜಾಸ್ತಿ ಅಂತಾರ 15 ನನ್ನ ಲೆಕ್ಕ ಎಣ್ಣೆ 15 ಲಕ್ಷ ಮಾಡ್ತಿ ಆ ಕಾಸಾರೆ ಬೋಡಿ ತುಲಮೆ ಸ್ವಂತ ಮಗೆ ಆತ ಕಾಸು ಮಾಡ್ತದ್ದು ನೀನು ಗುರ್ತು ಪೋಯಿ ಅಂಡ ஒரு ಕಾರ್ the driver ನಿಕ್ಕ ಆ ಜಾಗ ತುಂಬೊಂದುಲ್ಲೆ ಮಗನ. ಎಂಕ್ ಇರ 10 ವಯಸ್ಸಲ್ಲ ಬೊಡ್ಚಿ. ಯಾನ್ ಯಾನ್ ಇರೆಲ್ಲ ತೋಪ ಎಂಕ್ ಮೇರ 10 ವಯಸ್ಸಲ್ಲ ಬೊಡ್ಚಿ ಎಂಕ್. ಮೇರ ಮಗೆ 15 ಲಕ್ಷ ಇರ ಅಕೌಂಟ್ ಮಾಡ್ದಿ. ಆಕಾಶ ಇರೆ ಬೋಡಿ ಇರೆ ಬೋಡಿ. ಆ ಅಂಚಿನ ಮಗನೇ ಪೋತೆಗೆ ಆನ ಅಚ್ಚಿಕಲ್ದಾಟ ಕಾಸು ಬೋಡೆ. ಇರೆ ಬೊಡ್ಚಿ ಆ ಕಾಸು. ಎಂಕ್ ಬರ್ತಿ? ಎಂಕ್ ಬೋಡತೆ.